ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏರ್ಪುರನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ. ನಮ್ಮ ಇತ್ತೆ ದೂರ ಪಿದಾಡ್ತೀನಿ ಗೊತ್ತುಂಡಿ. ನಮಕಿತ್ತೆ ಚೂರು ಕುಟ್ಲ ಪೋರೇಣ ಚೂರು ಪೇಲುಂಡು ಬೊಕ್ಕ ಏನ ಫ್ರೆಂಡ್ಸ್ನಾಗ ತಿಕ್ಕ ಬಂತೇರು ಅಕ್ಲೇನು ಬೊಕ್ಕ ತುಷ್ಪಾವೆನ್ ಕ್ಲಿಕ್ ಏನ ಕಂಡನೆಲ್ಲ ರೆಡಿ ಆತೇರು ಮೂರು ಕುಟ್ಲ ಪೋರೆ. ಸಿಟಿ ಸೆಂಟರ್ ಮಾಲ್ಟುಲ್ಲ ಏನ ಫ್ರೆಂಡ್ಸ್ ತಕ್ಕಿದ್ರು ಒಳ್ಳೆ ಇರ್ಬೋದು ಅದೇ ಒಂದು ಎಂಚಿನ ಫ್ರೆಂಡ್ ವರ್ಕ್ ಮಾಡ್ತಾರೆ ಮನೆಯವರು ಅವ್ರು ತಿದ್ದುಕೊಂಡಿರ್ಲಿರು ನನ್ನಂಜಿ ಮೇರೆ ಒಟ್ಟಿಗೆ ವರ್ಕ್ ಮಾಡ್ತಿನಾರು. ಬೇಲೆ ಇರ್ತಾನೆ ಬೇಲೆ ಪುರ ಅದು ನಮ್ಮ ಸೀಸಿಗೆ ಬೈದ ಇತ್ತೆ ಚೂರು ಬಡ ಅವನು ನಂಚ ವನಸ್ ಮಾಡ್ತಾರೆ ಹೋಗುದು ನಮ್ಮ ಇತ್ತೆ ಮೂಲು ಬಿಜೆಡು ವನಸ್ ಮಾಡ್ತಾರೆ ಬೈದ ನಂಚ